ಹಾಯ್ ಹಲೋ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್. ಇನಿ ಟ್ಯೂಸ್ಡೇ ಮಾರ್ನಿಂಗ್ 6:45 ಅಂಚ ಅಡಿತ್ತೊಂದುಲ್ಲ ಬೇಗ ಬೇಗ ಅಡಿಪೊಡಿತ್ತೆ. ನಾವು ಫಸ್ಟ್ ಬೇಲಿನೇ ಅಡಿಪ್ಪು ನಾವು ಬೊಲ್ಬುಲಾಕದು ಅಂಚ ಅಡಿತ್ತೊಂದುಲ್ಲ ರಪ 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 ಅಡಿತು ನಿಕ್ಲೆ ತಿಕ್ಕುವೆ ಗೈಸ್. ಉಲೈ ಅಡ್ತಾಂಡು ನೆಕ್ಸ್ಟ್ ಇತ್ತೆ ಪಿದೈ ಬತ್ತೆ ಸಿಟೌಟ್ ಬೊಕ್ಕ ಅಲ್ಪೊಂಜಿ ರೂಮ್ ಉಂಡು ಐನ ಅಡಿಪ್ಪು ಕಮ್ದು ಯಾನು ಉಲೈದ ಮಾತಾಡ ತಚ್ಪತ್ತಿಜಿ ಗೈಸ್. ವೀಡಿಯೋ ಮಸ್ತ್ ಲಾಂಗ್ ಆಪುಂಡು. ಸೊ ಏತಾಪುಂಡು ಒಂತೆ ಪೂರ ಮನ್ಪೆ ಅಂಚ ಇತ್ತ ಗೈಸ್. ಇತ್ತ ಅಡ್ತೊಂದುಲ್ಲ ಇತ್ತ ಪೂರ ಅಡ್ತದಾಯ ಬೊಕ್ಕ ಗಾಡಿ ಒಂಜಿ ದೆಕ್ಕರುಂಡು. ಐಡ್ ಬೊಕ್ಕ ಟೈಮ್ ಓರಿಂದ ಸಿಟೌಟ್ ಒಂಜಿ ಒರಸು ಬುರುಡು ಅಂಚ ಇತ್ತ ಬೇಗ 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 ಅಡ್ತದು ಗಾಡಿ ದೆಕ್ಕರ ಪೊಯ್ ಬಲೆ. ಗೈಸ್ ಅಡಿತ ಅವ್ನು ಬತ್ತುಂಡು ನನ್ನ ಕಜ ಪೂಜುಡು ರಪ್ರಪ್ಪ ಕಜ ಪೂಜಿದು ಇತ್ತೆ ಗಾಡಿ ದೆಕ್ಕರ ಪೋಡು ಮಸ್ತ್ ಪಂಡ ಮಸ್ತ್ ಕೆಸರುಂಡು ಮೊರಂದ ವರ್ಷ ಎಂಗ್ಲಲ್ಪ ಅರ್ಧ ಬೊಕ್ಕ ಮಡ್ ರೋಡು ಅಂಚ ಕೆಸರು ಅದು ರೋಡು ಗಾಡಿಲ ಫುಲ್ ಕೆಸರು ಆತಂಡು ದೆಕ್ಕುದಿಜ್ಜಿ 2 ದಿನ ಅಂಡು ಕೆಸರು ಅಂಚನೆ ಇತ್ತನು ಗಾಡಿಡು ಇನಿ ಅಂಡ ದೆಕ್ಕು ಇತ್ತ ನಾಯಿಲೆಲ್ಲ ಕಟ್ಟುಡು ತಿಕ್ಕಿ ಜೈಕ್ಲು ಇತ್ತೆ ಲೆಪ್ಪುಡು ನಾಯಿಲೇನು ಬರ್ಪ ಅಲ್ಲ ಬತ್ತೆ ಒರಿ ಬತ್ತೆ ರಸ್ಕ್ ಪಾಡಂದೆ ಕುಲ್ಲು ಜರಕ್ಲು ಅದನ್ನು ತಿಂಡ್ರೆ ಪಾಡುಡೆ ತಿಂಡ್ರೆ ಪಾಡ್ನ ಮಾತ್ರ ಬರ್ಪುನು ಗೈಸ್. ಹಾಕ್ಲೇನು ಕಟ್ಟಿಯ ಇತ್ತು ಲಾಯ್ಕು ದೂರ ಬಲ್ತು ಮೈಸ್ ಇತ್ತು ಬಾಜಲ ಉಂಡು ನೀರು ಬರ್ಪೆ ಕೆಸರು ಗೈಸ್. ಗಾಡಿ ದಿಕ್ಕೊಡು ಬಿದ್ದಾಡ್ನಿ ಗಾಡಿ ದಿಕ್ಕರೆ ಗಾಡಿ ಹಂಚಿ ದಿಕ್ಕಂಡು ಮುಲ್ಪ ದೆಕ್ಕ ನೀರು ವೇಸ್ಟ್ ಆಪುಣತೆ ಅಂಚ ಅಲ್ಪ ಕಂಗದ ಮೊದಲು ತಾರದ ಮೊದಲು ದೆಕ್ಕಂಡ ಅಲ್ಪ ಐಕನ ನೀರು ಪೋಪುನತ ಅಂದ ಅಂಚಿ ಕೊಂದೋಪುನ ಉಂಟದು ಕೊಂದು ಒಂದುಲೆ ವೀಡಿಯೋಗೋಸ್ಕರ ಅಮ್ಮ ಬೆಜಕ್ರಿ ಪೋಂದುಲ್ಲೆರ ಅಂದು ಗೋಣಿ ಪತ್ತೊಂದು ಪೋಂದುಲ್ಲೆರು ತುಲೆ ಇಂಚ ಕೆಸರುಂಡು ಟಯರ್ದ ಅಡಿಟ್ಟು ಅಂಚಿ ಇಂಚು ಫುಲ್ ಕೆಸರು ಮ್ಯಾಟ್ ಒಂಜೆಲ್ಲ ಕಾತುಂಡು ಕೆಸರುಡು ಇನಿ ಹತ್ರ 2-3 ದಿನ ಇಂಚನುಂಡು ಇಂಚನ ಗಾಡಿ ಪೊತ್ತ ಒಂದುಲ್ಲೆ ಟೈಮ್ ತಿಕ್ಕೊಂದಿಚ್ಚಂದು ದೆಕ್ಕರ ಇನಿ ತೆಕ್ಕೊಡೊಂದೇ ಪಂಡ ದೆಕ್ಕರ ವೈದೆ ಫಸ್ಟ್ ಇಂಚ ನೀರು ದೆಕ್ಕು ನಾನು ಬುಕ್ಕಾಯಿಕ್ ಲಿಕ್ವಿಡ್ ಒಂಚಿ ನೆಕ್ಕ ಬಾಲ್ದಿಗೆ ಪಾರ್ದು ದೆಕ್ಕೊನ್ನೊಲೆ ಬರ್ಪನತ ಅಮ್ಮ ಬತ್ತಿರು ಬಚ್ಚ ಆಡಿದತ್ತೊಂದು ಒಂಜಿ 1.5 ವರ್ಷ ಅಂಡ್
ಫಸ್ಟ್ ಗಾಡಿದು ತನ್ನಪ್ಪಾಗ ಫಸ್ಟ್ ಗುಂಡತ್ತೆ ನಾನು ಒಂದು ದಿನಕ್ಕೆ 2 ಸತಿಲ ದೆಕ್ಕೊಂದಿತ್ತೆ ಚೂರು ಮಣ್ಣ ಅಂಡ್ರೆ ದೆಕ್ಕೊಂದಿತ್ತೆ ಇತ್ತೆ ಒಂದು ತಿಂಗಳು ದೆಕ್ಕರಲ್ಲ ಉದಸ್ಸಿನ ಹಾಪುಂಡು ಆಂಡ್ ಒಂದು ತಿಂಗಳು ದೆಕ್ಕನಲ್ಲ ಶೋಕು ದೆಕ್ಕುವೆ ಇನ್ನಿಲ್ಲ ಒಂಜಿ ಲೆವೆಲ್ ದೆಕ್ಕೊಂದಿಲ್ಲ ಆಂಡ್ ಏಪ್ರಿಲದಲ್ಲೇ ಕಾವೊಂದಿಜ್ಜಿ ಪಂಡ ಲೇಟ್ ಒಂದು ಬರ್ತೇನೆ 8:30 ಹಂಪಿ ತೋಲ್ಡು ಗಂಟೆ ಎನ್ಮಾಂಡು ಅಂಚ ಸಾಕಾಪುಂಡು ಮಾತ್ರ ದಿಕ್ಕದು ಟಯರ್ಡ್ ಫುಲ್ ಪತ್ತದನಿ ಕೆಸರು ದಪ್ಪ ಮಸ್ತ್ ದಿನ ಅಂಡತ್ತೆ ಅಂಚ ಅವು ಮೆಲ್ಟ್ ಆವಡು ನೀರು ತಾಗದು ಬೊಕ್ಕ ಒಂಚೂರು ಮೆಲ್ಟ್ ಆದು ಪೋಪುಂಡು ಕೆಸರು ನಿರ್ದುಂಬೊಂಜಿ ವಿಡಿಯೋ ಅಪ್ಲೋಡ್ ಮಂತಿದ್ದೆ ಪಂಡ ಸಂಡೆ ಮಂತನ ಅವು ಯಾನು ಇನ್ ಶಾರ್ಟ್ ಎಡಿಟ್ ಮಂತನ ಆತೊಂದು ಕ್ಲಾರಿಟಿ ಇಜ್ಜಿ ಬ್ಲರ್ ತೋಜು ನೆಕ್ಸ್ಟ್ ಒಂದೊಂದು ಬೇತ ಆ್ಯಪ್ ಎಡಿಟ್ ಮಂತೊಂದುಲ್ಲೆ ಇಷ್ಟಾದ ಗೊತ್ತಿಲ್ಲ ನಿರ್ದುಂಬೊಂಜಿ ಯಾನು ವಿಡಿಯೋ ಅಪ್ಲೋಡ್ ಮಂತಿದ್ದೆ ಸಂಡೆದ ಒಂದು ಟ್ಯೂಸ್ಡೇ ಆಯ್ತು ಸಂಡೆ ಮಂತದ ವಿಡಿಯೋ ವಿನಿ ಅಪ್ಲೋಡ್ ಆಯ್ನ ಪಂಡ ಟ್ಯೂಸ್ಡೇ ಅಪ್ಲೋಡ್ ಆಯ್ನ ಅವು ಇನ್ ಶಾರ್ಟ್ ಎಡಿಟ್ ಮಂತದ ನಾನು ಅದು ಕ್ಲಾರಿಟಿ ಇಜ್ಜವು ಬ್ಲರ್ ಇತ್ತಂಡೆ ನಾನು ಅಪ್ಲೋಡ್ ಮನ್ಪುನಗನೆ ಇದು ಅಂಚ ನಾನು ಈ ವಿಡಿಯೋನ ಬೇತ ಆ್ಯಪ್ ಎಡಿಟ್ ಮನ್ಪಡೊಂದುಲ್ಲೆ ಗೊತ್ತುಜಿ ಎಂಚ ಹಾಪುಣೊಂದು ಅವು ವಿಡಿಯೋನ ತೂಯಿನಕ್ಲೆ ಪಂಡೇರೆ ನಮ್ಮ ಫ್ಯಾಮಿಲಿ ಮೆಗ್ಗೆಲ್ಲ ಬಂಡೆ ಅವು ವಿಡಿಯೋ ಕ್ಲಾರಿಟಿ ಇಜ್ಜಿ ಬ್ಲರ್ ತೋಜುಂಡು ಒಂದು ಅಂಚ ನೆಕ್ಸ್ಟ್ ಅಂಚ ಹಾಪ್ಲೆಕ್ಕ ಮನ್ಪುಜಿ ಒಂದು ವಿಡಿಯೋ ಬೇತ ಇಟ್ಟು ಎಡಿಟ್ ಮನ್ಪಡೊಂದುಲ್ಲ ಗೊತ್ತುಜಿ ಅಂಚನ ಆಂಡ ಕ್ಷಮೆ ಇಪ್ಪಡು ಏನೋ ಮಿಸ್ಟೇಕ್ಸ್ನ ಒನ್ ಬೈ ಒನ್ ಕರೆಕ್ಷನ್ ಮನ್ಪುಂಡು ಪೋಪೆ ನಿಕ್ಲೆ ಹಿಂಗೆ ಸಪೋರ್ಟ್ ಮನ್ಪುಡು ಆತೆ ಬೊಕ್ಕ ಗೈಸ್ ನಿಕ್ಲೆ ಆಲ್ರೆಡಿ ಗೊತ್ತಾದಿಪ್ಪು ಅಂದು ವಿಡಿಯೋ ಶೂಟ್ ಮಂತದ ಆಯ್ತು ಬೊಕ್ಕ ನೆಕ್ ವಾಯ್ಸ್ ಕೊರೊಂದುಲ್ಲೆ ನೆಕ್ಸ್ಟ್ ಫೇಸ್ ಟು ಫೇಸ್ ವಿಡಿಯೋ ಮನ್ಪಡೊಂದುಲ್ಲೆ ಐಕ್ಲೆ ಸಪೋರ್ಟ್ ಮನ್ಪುಲೆ ನೋವು ಸಹ ಒಂದಿತ್ತನ ಐಕೋಸ್ಕರ ನಾನು ಇಂಚನೆ ವಿಡಿಯೋ ಮಂತನ ಶೂಟ್ ಮಂತದ್ದು ಅದು ಬೊಕ್ಕ ವಾಯ್ಸ್ ಎಡಿಟ್ ಮಂತೊಂದುಲ್ಲೆ ಮಸ್ತ್ ಬಂಗಾಪುಂಡು ಎಡಿಟ್ ಮನ್ಪರೆ ಮಸ್ತ್ ಟೈಮ್ ತೊಂಡು ಅಂಚ ನಾನು ಫೇಸ್ ಟು ಫೇಸ್ ಪಾತೆರ್ದು ವ್ಲಾಗ್ ಮನ್ಪಡೊಂದುಲ್ಲೆ ಅಂಚ ಇಂದು ನಿಕ್ಲೆ ಬೋರ್ ಆಪುಂಡು ಅಂದತೆ ಒಂಜಿ ಗಾಡಿ ದೆಕ್ಕುನ ವಿಡಿಯೋ ಈ ತುದ್ದ ಮಂತ್ ತಜ್ಪನಗ ಸಾರಿ ಅವೆ ನೆಕ್ಸ್ಟ್ ಬೊಕ್ಕ ಚೇಂಜಸ್ ಮನ್ಪೆ ಎಂಕ್ ಐಡಿಯಾ ಇಜ್ಜಿ ವ್ಲಾಗ್ದ ಬಗ್ಗೆ ಐಕೋಸ್ಕರ ನಾನು ಅಪ್ಲೋಡ್ ಮನ್ಪುಡತ್ತ ಅನ್ಪಂದು ವಿಡಿಯೋ ಮಂತೊಂದಿಲ್ಲ 1 by 1 ನೆಕ್ಸ್ಟ್ ಮಸ್ತ್ ಚೇಂಜಸ್ ಮಂತೊಂದು ಬರ್ಪೆ ವೆಯ್ಟ್ ಮನ್ಪುಡಾತೆ ನಿಕ್ಲಿಗೆ ಇಷ್ಟ ಆಪ್ಲೇಕ ವಿಡಿಯೋ ಪಾಡುವೆ ಅವೇ ಇಂದು ಟಯರ್ದ ಮಿಡ್ಲಿಡೊಂಜಿ ಏತ್ ಮಣ್ಣುಂಡು ಏತ್ ನೀರಟ್ಟಂದು ಪೋಂದು ಇಜ್ಜಿ ಮಸ್ತ್ ಬಂಗಾಪುಂಡು ಈತ ಪೊರ್ತಾಂಡು ಗಂಟಲ್ಲಿ ಏತಾಂಡು ಗೊತ್ತಿಜ್ಜಿ ಎನ್ಮ ಕರೆಂಟ್ ತೋಜುಡು ಎನ್ಮ ಕಾಲ ಆದಿಪ್ಪು ಎನ್ಮ ಮುಕ್ಕಲು ಪಿದರ್ದಿ ಅಂಪು ಓಡು ಇನ್ನು 1 ಗಂಟೆ ಆಪುನು ಹೆಂಕ್ ಗೈಸ್ ಬೊಕ್ಕ ಒಂದು ವಿಡಿಯೋ ಮಸ್ತ್ ಲಾಂಗ್ ಕಾಂಡ ನಾನು ಸ್ಪ್ಲಿಟ್ ಮಂತದ್ದು 2 ವಿಡಿಯೋ ಪಾಡುವೆ ಅವೇ ರಪ್ಪ ಗಾಡಿ ದೆಕ್ಕದು ಕಂಪ್ಲೀಟ್ ಮನ್ಪಕ ಅಲ್ಲೇ ವಾವ್ ತೂಲೆ ಫ್ರೆಂಡ್ಸ್ ಏತ ಶೋಕ್ ಕಾಣೊಂದು ಎನ್ನನೆ ಗಾಡಿಯ ನಾನಿ ಸುಜ್ಜಿ ಎನ್ನನೆ ಗಾಡಿ ಶೋಕ್ ಕಾಣತ್ತೆ ದಿಕ್ಕಿನ ಎಕ್ಕಡಿಡ್ದು ಬೆಟರ್ ಆಯ್ತು ಎಕ್ಕಡ ತೂಯರತ್ತೆ ದೆಕ್ಕಡದು ಒಮ್ಮೆ ಎಂಚ ಎತ್ತುಂಡು ಕೆಸರು ಎಂಚ ಪತ್ತದಿತ್ತನಂದು ಇತ್ತೆ ಎತ್ತು ಶೋಕ್ ಕಾಣೊಂದು ದೆಕ್ಕದಾಂಡು ನನ್ನ ಜಾಲ್ಡ್ ಕೊನದು ದೀಪೆ ನನ್ನ ಹೆಂಗೆ ಇತ್ತೆ ಪಿದಡು 1 ಗಂಟೆಗನ್ನ ಪಿದಡು ರಪ್ಪ ನೆಲ ಒರೆಸೋಡು ನೆಟ್ಟೆ ಸ್ಮೆಲ್ ಬರ್ಪುಂಡು ಆಯಿಲ್ ಬತ್ತದು ಅಂಚ ಫಿನಾಯ್ಲ್ ಪೂರ ಪಾದು ಶೋಕ್ ಮಂತದ್ದು ಸೀಟೌಟ್ನ ಒಂಜಿ ಕ್ಲೀನ್ ಮಂತದ್ದು ಒರೆಸದು ಪಿದಡ್ಗ ಒರೆಸ್ಗ
ಒರೆಸು ಒರೆಸು ಪೂರ ಆಂಡು ನಾನು ವೇಸ್ಟ್ ನೀರನ್ನ ದೈತ ಮೊದಲು ಪಾರ್ದು ಬೇಗ ಕ್ಲೀನ್ ಮಾಡ್ತದೆ ಬೇಗ ಬೇಗ ಫ್ರೆಶ್ ಅಪ್ ತಿಕ್ಕುವೆ. ಹಾಯ್ ಗಾಯ್ಸ್ ಯಾನ್ ಬತ್ತೆ